Mohan ಪೂಜಾರ್ಲೆ ಕಾಪು ದೀಪನ ಇತ್ತೆ ಕಾಪು ದೀಪನ ತೂ ಒಂದುಲ್ಲ ಇತ್ತೆ ತೂಯ ಬಹುಶಃ ಅವು ಈರೆ ದೀ ಒಂದುಲ್ಲಾರು ಈರೆ ಇನ್ ಬಾಕ ಬಾರಿ ಪೊರ್ಲುಡೆ ಅಲಂಕಾರ ಮತ ಮಂತದು. ಈ ಕಾಪು ದೀಪನೇನು ಎಂಚ ಶೃಂಗಾರನ ಮತ ಎಂಚ ಮನ್ಪೋರು ಹೂ ಮಾತ ಜೋಡಣೆ ಮಂತದು ಐಕ್ ಮತ ಮಂದು ಮನ್ಪೋರು? ಕಾಪುಗು ಮೂಜಿ ಕೋಲದ ಅಟ್ಟೆ ಕಟ್ಟುದು. ಐಕ್ ಸುತ್ತ ತಾರೆದ ತಿರಿತ ಮಡಲ್ ಅವೇನು ರೌಂಡ್ ಸುತ್ತುದು. ಐಕ್ ಒಂಜಿ ನಾಲ್ ಐನ್ ಬಗೆತ ತಪ್ಪು ದೀಪ. ಉಕ್ಕು ತಪ್ಪು, ಕಾಯರ್ ತಪ್ಪು, ಕುಂಟಲ್ದ. ಅಂಚ ಒಂಜಿ ಐನ್ ಬಗೆತ ತಪ್ಪು ದೀದ್ ಬೊಕ್ಕ ಅವೇನು ಕೇಪ್ಲಪು ರಥಪು ಐಟ್ ಪೂರ ಸಿಂಗಾರದ ಮಂಜೊಟ್ಟಿದ ಕಂದೋಡು ಮಂಜೊಟ್ಟಿದು ದೀಪಿನ. ಹಾ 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 ಇಂದು ಪೂಜಾರ್ಲೆ ಇಂದು ದಾಯಿಗ್ ಬೋರ್ಡದು ಕಾಪು ದೀಪುನಿಗೆ? ಒಂದು ಹಿರಿಯಾಕುಲ್ ಮಲ್ದಿನ ಸಂಪ್ರದಾಯ ಬತ್ತ ದಾಯಿಗ್ ಬಂಡ ಈ ಕಂದೋಡು ನಟ್ಟಿ ನಡಿವಕ್ಕ ಓಲ ಪ್ರಾಣಿಲೇನೋ ಪದ್ರಾಡು ಅತ್ತಾಯ್ಕ್ ಕೇಕ್ ದಾಲ ರೋಗ ಬರಂಗಿಲ್ಲಕ. ಹ್ಮ್ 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 ಅಂಚಿನ ಸಂಪ್ರದಾಯಗೂ ಅಂಚ ದೀಪಿನಿ. ಇಂದು ಮೋಹನ್ ಪೂಜಾರ್ಲೆ ಈ ಕಾಪು ದೀಪುನೇನು ಇಂಚಿತ್ತನಾಯನೇ ದೀವೋಡು ಅದಲ್ಲ ಉಂಡಾ ಇಲ್ಲದ ಯಜಮಾನೆ ದೀವೋಡು? ತುಮೂರು ನಿಂಚಿ ಇಲ್ಲದ ಯಜಮಾನೇನೆ ಒಂದು ದೀಪಿನಿ. ಹಾ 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 ರೊತ್ತೊಟ್ಟು ಉಂಟುದು ಅವೇನು ಮಧ್ಯಾಹ್ನದ ಪೊರ್ತುಗು ಅವೇ ನಟ್ಟಿ ಆಯ್ ಬಕ್ಕ ದೀಪಿನಿ ಅವೇನು. ಹ್ಮ್ ಹ್ಮ್ ಪಂಡ ನೇಜಿ ನಡಪುನ ಪೂರ ಮುಗಿ ಬೊಕ್ಕ ಕಾಪು ದೀಪುನಿ? ಮುಗಿ ಬಕ್ಕ ದೀಪಿನಿ. ಹ್ಮ್ ಹ್ಮ್ ಈ ಕಾಪು ದೀನೇನು ಕಾಪು ದೀನೇನು ಅಂತ ಇತ್ತ ಪೂ ಮತ್ತ ಎರಡು ಮೂಜಿ ದಿನ ಅನಗ ತಾಲ್ದು ಪೋವು ಆಂಡ ಕೆನ್ನಿ ಆ ಕೋಲು ಮತ್ತ ಅಂಚನೆ ಉಪ್ಪುಂಡು ಐನ್ ಯಾಪ ಪಿರ ದೆಪ್ಪುನಿ? ಅವೇನು ಕಿರಿ ಕೊಯ್ಯಿನಾಗ ಲಾಸ್ಟ್ ಕೆ ಮೈಪಿನ ದೆಪ್ಪುಂಡು. ಹಾ ಹಾ ದೆಪ್ಪುನೆಕ್ಕೆ ದಾಲ ಕೆರೆಮ ಕೆರೆಮದಾಲ ಉಂಡಾ? G G G G G. ಹಾ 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 ಅತ್ತೆ ಅಪಗ ಆ ಒಂಜಿ ಬುಲೆ ಬತ್ತದು ಅವು ಕೆಯ್ಯಾದ್ ಕೆಯ್ ಕೊಯ್ಪು ನಡೆ ಮುಟ್ಟ ಈ ಕಾಪುದ ಕಂಬಂಚನೆ ಉಪ್ಪುಂಡು ಅಲ್ಪ? ಉಪ್ಪುಂಡು ಉಪ್ಪುಂಡು. ಇಂದು ತಿರಿತ ಮಡಲ್ ಪೂರ ಉಪ್ಪುಂಡು. ಹಾ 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 ಮೋಹನ್ ಪೂಜಾರ್ಲೆ ಇತ್ತೆ ನಮ್ಮ ಒಂಜ ಒಂದು ಬೆನ್ನಿ ಬೆನ್ಪುನ ಕಂಡ ಕಂಡ ಬೆನ್ಪುನ ಭಾರಿ ಕಡಿಮೆ ಆತನ ನಮ್ಮ ತುಳುನಾಡು ತುಳುನಾಡು ಆಂಡ ಆಂಡಲ ನಿಖಿಲ್ ನಂಚಿತ್ತ ನಕ್ಕಲ ಕೆಲವರು ಅಲ್ಪ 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 ಬೆನೊಂದುಲ್ಲರು. ಬೊಕ ಇತ್ತೆ ಕೆಲವು ಜವನೀರ್ ಕೆಲವು ಜವನೀರ್ ಈ ಕೊರೋನಾ ಲಾಕ್ಡೌನ್ ಮತ್ತೆ ಬತ್ತಿ ಬೊಕ್ಕ ಕೆಲವರು ಊರಿಗೆ ಬತ್ತದ ಬೆನ್ಪುನ ಎಲ್ಲ ನಮ್ಮ ತೂತ ತೂತ ದಾದ ಪಂಡ ಈ ಕಾಪು ದೀಪುನ ಸಂಪ್ರದಾಯ ಉಂಡತ್ತೆ ಈರ್ ಪಲ್ಲೆಕನೆ ದುಂಬು ಮತ್ತ ಅಲ್ಪ ಅಲ್ಪ ನಮಕ್ ತೂಯರ ತಿಕ್ಕೊಂತುಂಡು. ನಮ್ಮ ಇತ್ತೆ ಕುಡ್ಲಾಡದ ಉಡುಪಿ ಪೋಪುನ ಐವೆಡೆ ಪೋನಾಗಲ ಒಂಜಾತ್ ಕಂಡಾಡು ಮಾತ್ರ ನಮಕ್ ತೂಯರ ತಿಕ್ಕೊಂತುಂಡು. ಇಂಚಿನ ಇಂಚೆ ಕುಡ್ಲಾಡದ ಬಿಸಿ ರೋಡು ಪೋಪುನ ಅಂಚಿತ್ತನ ಮಾರ್ಗಡ್ಲ ಕಂಡದ ಸೈಡ್ ಬೆಳ್ತಂಗಡಿ ಪೋಪುನ ಸೈಡ್ ಮಾತ್ರ ನಮಕ್ ಕಾಪು ದೀಪನ ತೋಜು ಅಂತುಂಡು ತೋಜು ಅಂತುಂಡು ತೂಯರ ತಿಕ್ಕೊಂತುಂಡು. ಬೊಕ ಉಲಾಯ್ದ ಉಲಾಯ್ದ ಅಲ್ಲಿಡ್ ಮಾತ್ರ ಇಂತ ತೂಂತ ನಮ್ಮ ಬಾರಿ ಕಡಿಮೆ ಆತನತ್ತೆ ದಾಯಿ. ಅನ್ನೊಂದು ಒಂದು ಇಂಚಿನ ಕಾಪು ದೀಪಿನ ಸಂಪ್ರದಾಯ ಮಸ್ತ್ ಕಮ್ಮಿ ಆಗ್ತದೆ. ನಮ್ಮ ಎಂಗ್ಲ ಗ್ರಾಮಡೆ ಮಸ್ತ್ ಕಂಬಲ್ದ ಕಂಡು ಕಾಪು ದೀಪ ಅಂತುಂಡು. ಹ್ಮ್ ಹ್ಮ್ ಇತ್ತೆ ಮಸ್ತ್ ಕಮ್ಮಿ ಆಗ್ತದೆ. ಅವು ನಟ್ಟಿಗೆ ಪೊಂಜೋಲ್ ದಿಕ್ಕಂದೆ ಬೊಕ್ಕ ಇತ್ತದ ಇನ್ನ ನಟ್ಟಿದ ಬೊಕ್ಕಲ ಪೂರ ಸಂಬಳ ಪೂರ ಜಾಸ್ತಿ ಆದ ಕೆಲವರು ಪೂರ ಅವೇನು ಮಲ್ಪರೆ ರೆಡಿ ಪೂಜೆ. ಹ್ಮ್ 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 ಇಂದು ಎಂಕಲೊಂಜಿ ಅವು ಸಂಪ್ರದಾಯ ಒರಿಯೋಡು ದುಮ್ಮು ಮಲ್ದಿನ ನಾನೆಲ್ಲ ಒರಿಯೋಡು ಒಂದು ಅವೇನು ಮಲ್ತೊಂದು ಪೋಂದುಲ್ಲ. ಇಂದು ಮೋಹನ್ ಪೂಜಾರ್ಲೆ ಈ ಕಾಪು ದೀಪನೇನು ಕಂಬಳದ ಕಂಡಗ ಬುಲೆ ಮನ್ಪುನ ಕಂಬಳದ ಕಂಡಡ್ ಮಾತ್ರ ದೀಪರ ದೀಪೇರ ಬೇತೆ ಕಂಡಡ್ಲ ಒಂದು ನೆಜಿ ನಡ್ದಾಯಕ ಕಾಪು ದೀಪೇರ? ಕೆಲವು ಕೋಟಿ ಬಾಕಿಯಾದ ಕಂಡ ಪನ್ಪಿನ ದೀಪಿನ ಪದ್ಧತಿ ಪೂರ ಇತ್ತಿನ ದುಂಬು. ಹಾ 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 ಅಂದ್ರೆ ಎಂಗ್ಲ ಮೂಲ ಪೆರಾಡ್ ಜಾಸ್ತಿ ಕಂಬಳದ ಕಂಡೋಗೆ ಒಂದು ದೀಪಿನಿ. ಹಾ ಹಾ ಇಂದು ಏನೆಲ್ದ ಬುಲೆಕ್ ಮಾತ್ರ ದೀಪರ ನಗ ಇರು ಪಂಡರ ಸುಗ್ಗಿದ ಬುಲೆ ಮನ್ಪೇರ ಸುಗ್ಗಿದ ಬುಲೆ ತಪ್ಪಗಲ ದೀಪರ? ಸುಗ್ಗಿ ಸುಗ್ಗಿದ ಬುಲೆಕ್ ಮೂಲ ಎಂಕಲ್ನ ಒಂದೆತ್ ಬಾರೆ ಪಾಡು ಕಂಬಳ ಆಪುಂಡು ಕಂಬಳ. ಅಂದ್ ಅಂದ್ ಅಂಚ ಬಾರೆ ಪಾಡ್ನ ಎಂಕಲ್ನ ಸುಗ್ಗಿಗೆ. ಓ ಬಾರೆ ಪಾಡ್ನೆ ಅತ್ತೆ ಈಗ ಬಾರೆ ಬಾರೆ ಪಾಡ್ನಿಂದು ಮನ್ಪುನಿ? ಅಂದ್. ಅಪ್ಪ ದಾದ ಮತ್ತ ಮನ್ಪೇರೆ ಪುಂಡು? ಅಪ್ಪಗ ಐಕ್ ಮಸ್ತ್ ಕ್ರಮ ಉಂಡು ಐಕ್. ಅತ್ತೆ. ಎರ್ಲೆನ್ ಜಟ್ಟಿ ಕಟ್ಟುದು ಐಕ್ ಪಕ್ಕ ಎಂಕಲ್ನ ದೇವಸ್ಥಾನದ ಅಂದ್ ಚವಾಡಿದ ಮುಂಡು ಪಾಡ್ಪಾದು ಮಂಜೊಟಿ ಬಂತು ಏರು ಪೂರ ಗಿಡ ಹತ್ತದು. ಕೈತಾಲ್ ದಕ್ಲಿ ಮತ್ತೆ ಏರ್ ಕೊನ ಎರಪ್ಪುಂಡು? ಆನಂದ್ ದುಮ್ಮುದ ಕಾಲೋಡು. ಹೊಸ ಹೊಸ ಎರ್ಲೆನ್ ಜಪಡ ಎರಪ್ಪುಂಡು. ಒಂಜಿ ಇಲ್ಲಾರ್ದಿಲ್ಲ ಒಂಜಿ ಎರು ಈ ಕಂಡದ ದಪ್ಪೆರ ಪೂರ ಬರುಂತುಂಡು. ಬೊಕ ಹೊಸ ಎರ್ಲೇನ್ ಗಿಡಪ್ಪೆರ ಪೂರ ಕೊರುಂತೇರು. ಹಾ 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 ಒಂಜಿ ಪೊಂಜೆವು ನಟ್ಟಿಗೆ ಬರುಂತುಂಡು ಆ ಕಾಲೋಡು ಪೂರ. ಅತ್ತೆ. ಇತ್ತೆ ಇತ್ತೆ ಪೂರ ಎರ್ಲು ಒಂಜಿಲ ಉಪ್ಪಂದೆ ಪೂರ ಯಾಂತ್ರೀಕರಣ ಆತುಂಡು. ಅಂತೆ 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 ಬಾರಿ ಖುಷಿ ಮೋಹನ್ ಪೂಜಾರ್ಲೆ ಈರು ಇತ್ತೆಲ ಇತ್ತೆಲ ಒಂಜಿ ಬಾರಿ ನಿಯತ್ತಡ್ ನಿಯತ್ತಡ್ ಈ ಒಂಜಿ ಬುಲೆನ್ ಕಂಡದ ಬುಲೆ ಮಂತನ ದಾಲ ಮಲ್ಲ ಲಾಭ ಪೂಜಿ ಲಾಭ ಆಪುಂಡೆ ಪೂಜಾರ್ಲೆ? ಲಾಭ ಆಪುಂಡ? ಇಜ್ಜಿ ಇಜ್ಜಿ ದಾಲ ಇಜ್ಜಿ ಲಾಭ ಇಜ್ಜಿ. ಆಂಡಲ ಕಾಸೆ ದೆಪ್ಪುನನೆ ಬಂಗ ಇತ್ತೆದ ಬುಲೆಟ್. ಅಂದ್ ಅಂದ್, ಆಂಡಲ ಇರು ಬಾರಿ ಎಂಜಿ ಎಡ್ಡೆ ಮನಸ್ಸುಡು ನಿಯತ್ತರ ಮಲ್ತೊಂದುಲ್ಲಾರ್ ಮಲ್ತೊಂದುಲ್ಲಾರ್. ಬೊಕ್ಕ ಇನ್ ಬಾರಿ ಎಂಜಿ ಕ್ರಮಬದ್ಧವಾದ ಹಿರಿಯಾಕಲ್ನ ಸಂಪ್ರದಾಯದ ಪ್ರಕಾರಲ ಮಲ್ತೊಂದುಲ್ಲಾರ್ ಮಲ್ತೊಂದುಲ್ಲಾರ್. ಅಂದ್ ಅಂದ್. ಇರೆಗ್ ಬಾರಿ ಮಲ್ಲ ಸೊಲ್ಮೆಲೋ ಪೂಜಾರ್ಲೆ. ಸರಿ ಸರಿ, ಧನ್ಯವಾದ. ಎಂಕ್ಲೊಟ್ಟಿಗೆ ಈತ ಪೊರ್ತು ಎಡ್ಡೆ ಮಾಹಿತಿ ಇಲ್ಲ ಪಟ್ಟೊಂಡಾರು, ಐಕೆಲ ಸೊಲ್ಮೇಲು.